ಇಂಜಿ ಡೆಂಜಿ ದಿಕ್ಕುದಂತಲೇ ಗಾಯ್ಸ್. ನೇಲಿಯ ಡೆಂಜಿ. ಪೋನಗ ಬತ್ತೀರ್ ಕ್ರ್ಯಾಬ್ ಹಂಟಿಂಗ್ ಅಲ್ಲಿ ಒಂಜಿ ಡೆಂಜಿ ತುಲೆ. ಲೈಟ್ the point ದೇವುಲ್ಗಿ ಎದುರು. ಎದುರು ಎಲ್ಲ ಪಲ ಪಲ. ಲೈಟ್ the point. ಅಲ್ಲ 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 ಅಲ್ಲ, ಮೂಲಂಜಿ ಬರ್ತದೆ ಮೂಲಂಜಿ. ಕಡ್ಪ್ಲೆ ಅಲ್ಲ, ಎದುರ್ಕೊಂಡು ಬಲ್ತನ್ ಬಲ್ತನ್. ಹಲೋ ಹಲೋ, ಕಡ್ತಿ ಕಡ್ತಿ. Hi guys, welcome back our YouTube channel Tulunadu media. ಇನಿ ತೂವಲಿ ಫುಲ್ ವರ್ಷ ಅವರೊಂದುಂಟು. ಅಂಚ ಉಬ್ಬೇಡ್ದ ಮೀನು ಮಾತ ಬೈದಿಂಟೆ ತೂಕ ಇನ್ನು ಪತ್ತರ ಪೋಯ್ ಚಿಕ್ಕಪ್ಪನಕಲ್ ಮಾತ ಬರ್ಪೇರಿಗೆ ಬೊಕ್ಕ ಪೊಯ್ ಒಟ್ಟು ಪಿ. ಗಾಯ್ಸ್, ತೂವಲಿ ಉಬ್ಬೇಡ್ದ ಮೀನು ಬತ್ತರ ಪೋಂದುಲ್ಲ. ಹಲೋ ಹಲೋ, ಮೂರೊಂಜಿ ಮೀನು ಪೋಂದುಂಡು. ಮೀನು ಪೋ ಮಾತ ಪೋಂದುಲ್ಲ. ಎಲ್ಲ ಚಿಕ್ಕಪ್ಪಲ ಪೋಂದುಲ್ಲ ಇತ್ತೆ. ಅವ್ರು ಚಿಕ್ಕಿರ್ಲಿರ ಆ ಚಿಕ್ಕ ಮಲ್ಲೇರಿಗೆ. ಚಿಕ್ಕ ಮಲ್ಲರು, ಚಿಕ್ಕಪ್ಪಲ್ಲರು. ಅಕ್ಕ ಚಿಕ್ಕಪ್ಪಲ್ಲೇರಿಗೆ. ಗೊತ್ತದ. ಕಡೆ ಪೋದು ಇತ್ತ ಕತ್ತಲೆಡೆ ಎಂಕ್ಲ ಫೇಸ್ ಮಾತ ತೋಜಿ, ಮೋನೆ ದಾಲ ತೋಜಿ. ಲಾಲ್ಪ ಒಂಜಿ ಸ್ಟ್ರೀಟ್ ಲೈಟ್ ಉಂಡು. ರೋಡು ಪೋದು ಮೋನೆ ತಜ್ಪಾವೆ ಎಂಕಲ್ನ. ತೋಲಿ ಪೋಂದುಲ್ಲ ಇತ್ತೆ ಗಾಯ್ಸ್ ಚಿಕ್ಕಪಲ್ಲೇರ್. ಬೊಕ್ಕ ಚಿಕ್ಕ ಚಿಕ್ಕಿಲ್ಲೇರು. ಮಲ್ಲ ಚಿಕ್ಕಿಲ್ಲೇರ್. ಬೊಕ್ಕ ಚಿಕ್ಕಪ್ಪಲ್ಲೇರು. ಪೋಂದುಲ್ಲ. ಅಂಗಡಿ. ದಾಲ ತೋಜಿ ಮಾತ್ರ ಎಂಕ್ಲ ಮೋನೆ ದಾಲ. ದಾಲ್ ತೋಜಿ. ತೋಜಿ ಪೈ ಪೋಂದುಲ್ಲ. ಕಾಟ ಸೀನಿ ಪೂಂದುಲ್ಲ, ಕಾಟುಲ್ಲ. ಕಾಡ್ದವ್ಲೇಡೆ ಮತ್ತೆ ಪೋಂದುಲ್ಲ. ಮುಳ್ಳು ಬಂಟೆ ಕಾಲು ಮಲ್ಲ. ನಿಂಗೆ ಬಂಡೆ ಕಲ್ಲುಂಡು ಮೇಲ್ ಆಯ್ತಾಜಿಗ ಫುಲ್ಲೇರ್ ನೋಡಿ. ಹ್ಮ್. ತೋಜಿ ನಮ್ಮ ಫೋಟೋ. ತೋಜಾರ್ ತೋಜಾರ್. ತೋಜಿ ಅಣ್ಣ, ಎದುರು ಬರ್ತ ಮಾತ್ರ. ಅದಿರ ಮಾತು ಹೀಗೆ ತೋಜಿ ನನ್ನದ. ನನಗೆ ಕೊಂಡೈತೆ ಅಡಿಗೆ ನಾನು. ಹಾ, ನಾವು ನೆಟ್ ಲೈಟ್ ಇತ್ತು ನೀ ಲೈ ನೆಟ್ ಲೈಟ್ ಇತ್ತು ನೈನ್ ಬರ್ತದೆ. ಓ ಊಟಿ. ಹಾ. ಹ್ಮ್. ಪೋಯ್ ಪೋಯ್ ಪೋಂದುಲ್ಲ ಇತ್ತೆ. ಇಡೀ ಅವಲಂಚಿ ಕಂಡುಂಡು ಕಂಡಗು ಪೋಂದುಲ್ಲ. ಹ್ಮ್ ಅಪ್ಪಡ ಹೌದು ನೋಡಿಂದು. ಹ್ಮ್ ಹಾ ಹಾ. ಹ್ಮ್ ಹಾ. ಮೆಲ್ಲ ಆ ಗೊತ್ತಿಲ್ಲ ಅಪ್ಪಾಜಿ ಮಾರ್ರೆ ಬೇರೆ ಐತದೆ ಅಲ್ಲ. ಮೋನ್ ತೋಲಿ ಗುವೇಲಿ ಒಂದು ಗುವೇಲಿ ಆ ಗುವೇಲಿ ದಾಲ ತೋಜಾದಿ ತೋಲಿಗ. ಎಂಕಲ್ ಕಂಡು ಬತ್ತತ್ತೆ ಸರಿ. ಕಂಡು ಬತ್ತ ನೀರುಲ್ಲ ತೂಕ ಈ ದಾಲ ತೋಜಿ ನೀನು. ಕೋಡೆತನ ವರಿದು ನಿಪ್ಪಾಯನ. ಇಲ್ಲ ಚಿಕ್ಕ ಸಾಕಾಗ ತೋಜಿರು. ಹ್ಮ್. ತೋಜಂಡಿ. ಹ್ಮ್. ಈಡ್ ತೋಜಾರ್. ಮೊಕ್ಕಲನ್ನು ನಾಯಿ ತೋಜಿ ಮರ. ಅಲ್ಲ, ಮೂಲಂಜಿ ಮೀನು ತುಂಡು ಅಲೇ ಮುಲು. ಅಲ್ಲ, ಪತ್ತಿ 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 ಪತ್ತಿ. ಅಲ್ಲ ಅಲ್ಲ, ಒಂಜಿ ಮೀನು ತಿಕ್ಕನೆ ಫಸ್ಟ್ the ಬೋಣಿದ. ಕಲ್ಮುರ. ಕಲ್ಮುರ. ನಲ ಅಲ್ಪ ಜನ. ಅಲ್ಲ, ಮೂಲಂಜಿ ಕತ್ತಲೆ. ಒಂದು ಆಗಲಿ ಅಪ್ಪು. ಹೇಳಿ ಹೆಂಗ್ ಕೊಡ್ತಿ? ಅಲಗ ಅಲಗ. ಪಪ್ಪಾಗತ್ತ ಕಚ್ಚು ಕತ್ತಿ. ಕಪ್ಪೆ ಮನಿ ಪಂತೋಂದು ಖುಷಿ ಖುಷಿ ಆತನಿಗೆ ಲೈಟ್ ಪಾಡ್ನಾಗ ಲೈಟ್ ಏಲಿ ಮೀನ ಕಿನ್ನಿಲು ಎಲ್ಲೆಲ್ಲಿಯ ಮೀನು ಬಲ್ತೋಂದುಲ್ಲ ಇದೆಲ್ಲ. ಅಲೆ ಕಡ್ಮಲೆ ಹಲೋ ಹಲೋ ಎದುರ್ಕೊಂಡು ಬಲ್ತನ್ ಬಲ್ತನ್. ಹಲೋ ಹಲೋ ಕಡ್ತಿ ಕಡ್ತಿ. వండుకుంటా నేను ఎక్కువ వస్తుంది, ఎక్కువ వస్తుంది. పత్తలే నీరు పత్తారు ఉండు. ಬರ್ಪುಣ ಗೊತ್ತು ಫುಡ್. ఇంజ వైటే నెప్పుడు వైటే నెప్పుడు. ಇದು ಓಕೆನಾ? ಕಸ. ಇಪ್ಪಡಿ ತೋಲಿ ಗಾಯ್ಸ್ ತಲೆ ತಲೆ ಇತ್ತೆ ಮೋ ಫೇಸ್ ಹೋಗಿನ್ ಮೋನೆ ಇಡೀ ನೀರುಂಡು ಮಾತ್ರ ಇನ್ನು ನೀರು ಮಾತ್ರ ಕಮ್ಮಿಂಡು. ತೂಕ ಏತಿಕ್ಕೊಂಡು ತೂಕ ಐನ್ ಪತ್ತೊಂಪೊಯ್ ನೀರುಂಡಲಿ ಸಾಹಿತ್ಯ ಹೊತ್ತು ఆయన దొంకు దొంకు తీరు మళ్ళీ ದಾಲಿ ಕಪ್ಪೆಲ್ಲ ಗೆಂದಿ ಎಲ್ಲ ಗೆಂಜಲ್ಲ ಕಪ್ಪೆಲ್ಲ ಒಂಜಿನ ತೋಜ. ಒಂದು ತೀರಾ ಮೂಲ ಉಂಡಲೆ ರೈನ್ ಕೋಟ್ ಉಂಡು ಐನ್ ಪತ್ತೊಂದು ಪೋಯ್ ಎಂಚ ಪೋಯ್ ಅಕ್ಲ ಅವನ್ಲೇರಲ್ಲ ಎಂಚಿ ಪೋಯ್ ತೀರ್ತು ದಾದೆ ಗೊತ್ತುಂಡು ಗಾಯ್ಸ್ ಮೀನು ನನ ಬರೋಡು ಒಂಜಿ ರಡ್ಡ್ ಮೂಜಿ ಮೀನು ತಿಕ್ಕಿ ಐತ್ನೆತ್ತ ಬರ್ಸ ಇಂಚಿ ಎಕಡೆ ಉಟ್ಟ ಬರ್ಸ ಬರಂತಲು ಇತ್ತೆ ಬರ್ಸಲ್ ಇಜ್ಜಿದೋ ಹ್ಮ್ ಪೋಯ್ ಅಲ್ಲ ಮೀನು ಪತ್ತೊಂದುಲ್ಲೇರ್ ಬೇರೆ ನೆಟ್ ಉಂಟು ಒಂದೇರು ಒಂಜಿ ಮೊಬೈಲ್ ಇತ್ತೊಂದಲ್ಲ ಅಲ್ಲ ಒಂಜಿ ತಿಕ್ಕನ್ಗೆ ಕಲಂಬುರಗೆ ಆಯ್ತಾ ಹೋಯ್. ಸರಿ ಮೀನು ತೋಯ್ಸರಿ. ತೋಜಿ ತೋಜಿನ. ತೋಜಿನ್ ತೋಜಿನ್. ಹಾಂ ಮೀನು ಆತ ದಿಕ್ಕಿನ ಒಂಜಿ ಕೊಡಿ ಹಿಡ್ದು ಕುಡಂಜಿ ಕೊಡಿ ಬತ್ತ ಐತೆ ಬತ್ತ ಅವಳು ದಾಲ ಮೀನು ಮಾತ್ರ ದಾಲ ಎತ್ತಿಜ ಒಂಜಿ ರಡ್ಡ್ ಮೂಜಿ ತಿಕ್ಕ ಕೋಳಿ ಕೊಡೊಂಜಿ ಕೋಡಿ ಪೋ ಒಂದುಲ್ಲ ಅವ ಇಜ್ಜಿ ಎಂಕಟ ಉಂಟು ಬೇಡನ್ವಿ ನನ್ನ ಲೈಟ್ ಉಂಡತ್ತ. ತೋಜಿನ ಮಲ್ಲ ಪರ ಬೇರೆ ಇರಲಿಕ್ಕೆ ಬಲಿ. ತುಕ ಅಡೆ ಪೋದು ತಿಕ್ಕುವ ಇಂಜಿ ಡೆಂಜಿ ತಿಕ್ಕುದು ತುಲೆ ಗಾಯ್ಸ್. ನೇಲಿಯ ಡೆಂಜಿ ಓನಗ ಬತ್ತೀರ್ ಕ್ರ್ಯಾಬ್ ಹಂಟಿಂಗ್ ಅಲ್ಲಿ ಒಂಜಿ ಡೆಂಜಿ ತುಲೆ ಏ ಐಕ್ ಮೀನ್ ದೇಕ್ ಬಾಡ ಹಾ ಇಪಾಡ್. ಬೇತಂಡ ತತೆ ಹಾ ಉಂಡೆ ಐಕ್ ಬಂದ. ತೂವೊಲಿ ಐಕ್ ಬಾಲ ನಿಜ್ಜುಡ. ಒಂಜಿ ಕೊಂಬಾರು. ಒಂಜಿ ಕೊಂಬಾರದ. ಅಲಗ ಕುಂಟ. ಒಂಜಿ ಕೊಂಬರು ಹೊಡಿತೀವಿ ಬೇರೆ ಕಡ್ಡೆ ರದ್ದಿ. ಡೆಂಜಿ ಕದ್ರಾಡ್ ತೋಲಿ ಅಲ್ಲಿ ಒಂಜಿ ಡೆಂಜಿದ. ಮುದ್ದೆ ಕೊತ್ತಲೆಂಡೆ ಪೋಯಿ ಗೈಸ್. ಏಮ ತಿಂಡಿ ಅಜ್ಜಿ. ಕಡ್ಪಿ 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 ಎಲ್ಲ ಬಲ್ತುನ್. ಅತ್ತ ಐಕ್ ಮಲ್ಲ ಅಡಿಬಿಟ್ಟು ಪೋತಾರ್ಕ ಡೆಂಗಿ ಮೀನ್ ಇತ್ತು. ಆಯ್ತು. ಅವು ಎಂತ ಉಂಟು ಸುಳ್ಳು ಅತ್ತೆ ಪೆರ್ಮರಿತೆ ಫಾರ್ವರ್ಡ್ ಕೊಡತ್ತಿ. ಬತ್ತಿ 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 ಉಡಚ್ಚಿ. ಇಜ್ಜಿ ಪೋಂಡು ಇಂದ್ಯಾ. ಈನ. ಕತ್ತಿಡ್ ಕಡ್ಪ್ಲೆ. ಪ್ಯಾಂಟ್ ಓದ್ತಿದ್ದೆ. ಇವತ್ತು ಇತ್ತಾನೆ ಅದು ಕಾಂಗಿಲ್ ಗೊತ್ತಿಲ್ಲ. ನೀತಿತ್ತ. ಏತಿತ್ತ ಸುಮಾರು ಇತ್ತಾಗೆ ಗಾಯ್ಸ್ ತೋಲಿ. ರೆಕಾರ್ಡ್ ರೆಕಾರ್ಡ್. ತಗೆ ಆ ಗುಂಡಿ ಡೆಪ್ಪಿ ಎದುರು ಮರಿಯಲದ ಉಬ್ಬೇಡ್ದ ಗಮ್ಮತ್ ಅರೆಗಲದ. ಕೊಟ್ಟದ ಒಂಬುದ ಹೋದ ಕೊಂಡು ಇಂದ್ಯಾ. ಡೆಂಜಿ ಲಜ್ಜಿ. ಅಲೋ ಅಲೋ ಎದುರು ಅಲೋ ಎದುರಿ ಅಲೋ ಅಲೋ ಬಲ್ತಿ. ಅವು ಬಲ್ತೆ ನಾವು ತಿಕ್ಕಿದ್ವಿ ನೆಲ ತಿಕ್ಕೋದು. ಕೆತಿ ಹುಲ್ಲು. ನಮ್ಮ ಈ ನಮ್ಮ ನಿಂಚ ಬಂದು. ಡೆಂಜಿ ಡೆಂಜಿ ಐತೆ. ಬದಿ ಬದಿ ಸುಳ್ಳು. ಲೈಟ್ ಯಾವುದು? ಲೈಟ್ ಲೈಟ್ the point ದೇವಲಿಗೆ ಎದುರು. ಎದುರು ಎಲ್ಲ ಪಲ ಪಲ. ಲೈಟ್ the point. ಅಲವಲ ಅಲ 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 ಮೂಲಂಜಿ ಬರ್ತದೆ ಮೂಲಂಜಿ. ಅವು ಬಲ್ತಿ ನೀರು ಕರ್ಮ. ಇದು ಇಗ್ಗಲೇ. ಐಕೆ ಬೂರ್ದು ನಿಜ್ಜು. ಎಂಗ್ಲಾತ ಮೈಸೂರು ಹೂರನೆಕ್ಕೆ ಮೀನಿಗೆ ಹಾಕ್ತದೆ. ಅಲ್ಲ ಬರ್ತೇನೆ ಬರ್ತೇನೆ. ಈ ಬಟ್ಟೆ. ಬೆಂಚಿ ಪೆಟ್ಟಿ. ಅಡವಣ ಇಟ್ಟಿರೋದು ಸೊಟ್ಟ. ಇಡೀ ಬಾರಿ ಬಂಗೋಡೆ ಮತ್ತೆ ಪೋಂದಲ್ಲ ತೋಡ್ಡೆ ಎಲ್ಲಿಯ ಸಪೂರದ ತೋಡು ಎಕ್ಕಡೋರು ಕಂಡು ಇತ್ತ ಕಂಡೋಡು ತೋಡು ಅದು ತೋಡುಗಾದ್ ಬತ್ತ. ಅದೆಲ್ಲ ಅಡ್ಡ ಬರ್ತದೆ ಮಲ್ಲ ಮಲ್ಲ ಬತ್ತಿ ಬತ್ತಿ ಕಡ್ಪಿ. ಮುಗುಡು. ಹೌದು. ರೈಟ್ ಬರ್ತೀನಿ. ಬನ್ನಿ ಬನ್ನಿ ಕ್ರ್ಯಾಬ್ ಹಂಟಿಂಗ್. ಹಂಟಿಂಗ್ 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 ಡೆಂಜಿದ ಡೆಂಜಿದ ಬಾಡಿ ಬಾಡಿ ಬಾಡಿ. ಅದೇ ಕಡ್ಪಿ ಕಡ್ಪಿ ಬಲ್ಲ. ಮಲ್ಲ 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 ಮಲ್ಲ. ನಾವೊಂದು ಜಂಜಾವ್ರಿ ಮೂಜಾಂಡೆ ಹಾ. ಅಲ್ಲೇ ಕಾಸು ಡೆಂಜತ್ತವು. ಮೂಜಿಕ್ಕೆ ನನೊಂದು ಅವಡಿಯ ಒಂದು ಎರಡು ಮೂರು ಜನಕ್ಕೆ ನನೊಂದು ವಡಿಯಾಗ ಅವಡು ಒಂದು ಜಂಜಾವಡು. ಹೋಗಿ. ನಾವು ಬಿಟ್ಟಲ್ಲ. ಗಾಯ್ಸ್ ಈ ಡೆಂಗಿ ಕೆಲ ಡೆಂಗಿಲ್ ಮಾತ ತಿಕ್ಕ್ಯ ಸುವರಿ ತುಕ ನಲ್ಲ ದಾದ ಮಾತ ತಿಕ್ಕುಂಡು ತುಕ ಹೋಯ್ ಹ್ಮ್ ಆಯ್ತು ಮೆಚ್ಚಿರೆತ್ತಿನಟೆ ಬಿಡ್ಬಾ ನೇಲಿ ನೇಲಿ. ಪತ್ತಲಿ. ನೆಟ್ಟೆ ಉಂತು ಅಂತು ಆಯ್ತಾನೆ ಎತ್ತಡು ಎಡ್ಡ ಮಿತ್ತು ಹತ್ತಿ ನಾನು. ಬಾಯ್ ಗಾಯ್ಸ್ ಈ ವಿಡಿಯೋ ಒಂಜಿ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಬೊಕ್ಕ ಶೇರ್ ಮಲ್ಪ್ಲೆ ಬೊಕ್ಕ ಅಂಚನೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಬರಿ ಟಿಪ್ನ ಬೆಲ್ ಬಟನ್ ಒತ್ತಿರಿ. ಬಾಯ್, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ ಅತ್ನೆಟ್ಟ. ಬಾಯ್, ಜೈ ತುಳುನಾಡ್.